ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಎಂಜಾಯ್ ಮಾಡ್ತಾರಲ್ಲ ಯಾನಿದ್ದೆ ತುಲೆ ಕುಟ್ಲದಿದ್ದೆ ಬೆಂಗಳೂರಿಗೆ ಹೋದೆ ಉಂಡ ಅಂಡ ಟ್ರೈನ್ ಕತ್ತದ ತುಲೆ ಎಂದತ್ತೆ ಸುಬ್ರಹ್ಮಣ್ಯದ ಎಂಕಲ ಬೆಂಗಳೂರಿಗೆ ಹೋಗುದಿಲ್ಲ ಪಂಡ ಈ ಒಂಜಿ ರೂಟುಡೆ ಅಲ್ಲ ಸಿಕ್ಕಾಪಟ್ಟೆ ಒಂಜಿ ಒಂಜಿ ಪೊರ್ಲದೊಂಜಿ ವ್ಯೂ ತೋಜೊಂದುಂಡು ಅಲ್ಲ ಮುಲ್ಪ ಮಾತ್ರ ಆಗ್ಲೇ ಟ್ರ್ಯಾಕ್ ಕೂಡ ಚೇಂಜ್ ಮಾಡ್ಕೊಂಡು ತುಲೆ ಮೂಳು ಒಂಜಿ ಸ್ಟೇಷನ್ಗೆ ಎತ್ತದೆ ಮುಲ್ಪ ಶ್ರೀವಾಗಿಲುಗೆ ಎತ್ತರಿತೆ ತುಲೆ ಟ್ರೈನ್ ತುಲೆ ಒಂಜಿ ಪೊರ್ಲುದ ಒಂಜಿ ತುಲೆ ಗುಡ್ಡೆ ತುಲೆ ಎತ್ತು ಸೋಕ್ ತೋಜಿನ ತುಲೆಗೆ ಈ ಒಂಜಿ ಟ್ರೈನ್ದ ಜರ್ನಿಡ್ ತುಲೆ ಸಿಕ್ಕಾಪಟ್ಟೆ ಸೋಕ್ ತೋಜಿಂದು ಬಡ ಕೆಲವೊಂದು ಟೈಮ್ ಬಿಡೋದು ಈ ಒಂಜಿ ವ್ಯೂನು ತೀವ್ರ ಭಾರಿ ಕಷ್ಟ ಬಿಡೋದನ್ನ ರಶ್ ಬಿಡತ್ತ. ಸೊ ಇನಿ ಏಲ್ಲ ಜಿ ಕಾಳಿ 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 ಉಂಟು ಟ್ರೈನ್ಗೆ ಈ ಒಂಜಿ ರೀತಿ ಹೋಗುന്നുണ്ട്. ಸೊ ಹೋಗ್ಬಿಡಿ ಪಂಡ ಏಪಳ ಹೆಚ್ಚು ಹೋಗ್ತಾನೆ ಪಂಡ ಫುಲ್ ರಶ್ ಹೋಗ್ತಾನೆ ಪಂಡ ಇನಿ ಆತ ರಶ್ ಇಜ್ಜಿ ಪಂಡ ಜನರಲ್ ಕಂಪಾರ್ಟ್ಮೆಂಟ್ ಎಂಗಳ ಪೋಯಿನೆ ಪಂಡ ಫ್ರೀ ಆದುಂಡು ಆರಾಮಡು ಪೋವಳಿ ಪಂಡ ಕೋಡೆ ದೀಪಾವಳಿದ ಟೈಮ್ ಇಡು ಫುಲ್ ರಶ್ ಇರ್ತದೆ ಪಂಡ ಟಿಕೆಟ್ ತಿಕ್ಕಂದೆ ಇನಿ ಎಂಗಳ ಟ್ರೈನ್ ಜರ್ನಿ ಬೆರ್ನಿ ಮುಲ್ಪೈತೆ ಆಲ್ರೆಡಿ ಗಾಡಿ ಟ್ರೈನ್ ಇದು ಸ್ಟಾಪ್ ಆದನು ಪಂಡ ಮುಲ್ಪ ಒಂಜಿ 2 ನಿಮಿಷ ಉಂತನ ಅಂತ ಹೋಗಿದ್ದು ಪಂಡ ಈ ಒಂಜಿ ಟ್ರೈನ್ದ ರೆಸ್ಟ್ ರೂಮ್ ಪೂರ ಸಿಕ್ಕಾಪಟ್ಟೆ ನೀಟದುಂಡು ಪಂಡ ತುಲೆ ಕೆಲವೊಂದು ಟಿಕೆಟ್ ಪೂರ ಈ ರೀತಿ ಉಪ್ಪುಜಿ. ಸೊ ಇನಿ ಬರ್ತದೆ ಆತಂಜಿ ಟಾಯ್ಲೆಟ್ ಪೂರ ನೀಟಾದ ಉಂಡು ಪಂಡ ಕಂಫರ್ಟ್ ಅದು ಒಂದು ಪೂರ ಮಲ್ಪೊಳಿ. ಸೊ ಕೆಲವೊಂದು ಟೈಮ್ ಇಡು ಟ್ರೈನ್ ಉಂತನಾಗ ಮುಲ್ಪದ ಜತ್ತದ ಈ ಒಂಜಿ ಬೋಗಿಗೆ ಬರ್ಪೇರು ದಾಂಡ ಮುಲ್ಪದಂಚದಂಡ ಡೈರೆಕ್ಟ್ ಕನೆಕ್ಟಿವಿಟಿ ಇಜ್ಜಿ ಪಂಡ ಈ ಒಂಜಿ ಬೋಗಿ ಸಪ್ರೇಟ್ ಅದು ಪಂಡ ಇಂಜಿನ್ದ ಕೈತಲೆ ದೆಟ್ಟಂತ ಜನ ಕಮ್ಮಿ ಉಪ್ಪೇರು ತುಳೆ ಏರ್ತ ಪೋರ್ಟ್ ಉಂತುನೊಂದು ಪಣಿರಾಬುಜಿ ಪಂಡ ಇತ್ತ ಟೈಮ್ ಬತ್ತಲೆ ಒರಂಬ ನಲ್ಪ ಅಂಡುತ್ತೆ ಸುಬ್ರಹ್ಮಣ್ಯ ಕರಿದು ಎಂಕಳ ಹೋಂದು ಲಂಚಿಗೆ ಬೆಂಗಳೂರಿಗೆ ಸಾಧಾರಣ ಒಂದು 4 ಗಂಟೆದ ಟೈಮ್ ಆವು ಎಂಕಳ ಎತ್ತನಾಗ ಯಶವಂತಪುರ ಎತ್ತನಾಗ ಏಪಲ್ ಅಂಚೆ ಟ್ರೈನ್ ಬರ್ಪುಣ ಎಡ್ಡೆ ದಯಬಂಡ ಒಂಜಿ ಟೈಮ್ ಇಡು ಫ್ರೀ ಬಿಡತ್ತ. ಸೊ ಖರ್ಚೆಲ್ಲ ಕಮ್ಮಿ ಜನ ಬಸ್ ಗಂಡ ಕೆಲವು ಸರ್ತಿ ಸಿಕ್ಕಾಬಟ್ಟೆ ಕಾಸು ಕೊಡಾಬಿಡು. ಬನ್ಸು ಬಿಸಿ ತುಂಬ ಚೆನ್ನಾಗಿತ್ತು 10 ರೂಪಾಯಿ ಒಂದು 2 ತೊಗೊಂಡೆ ಹಂಗೂ ನೀವು ಹೇಳಿದ್ರೆ ತೊಗೊಂಬರ್ತಿದ್ದೆ.
ಇದು ಒರಂಬೆ ನಲ್ಪ ಅದನ್ನು ಇದನ್ನು ಏತೆ ಹೊರತು ಉಂತು ಗೊತ್ತು ಸ್ವಲ್ಪ ಒಂಜಿ ಹೌದೌದು ಕೊಟ್ರಲ್ಲ ಕೊಟ್ಟು ಇಲ್ಲ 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 ಕೊಟ್ಟಿಲ್ಲ ರೆಡ್ ಇದು ಕೊಟ್ರೆ ಹೋಗ್ಬೋದು. ಹೌದೌದು ಇಂಥದ್ದುಲೇ ಕ್ರಾಸಿಂಗು ಪಂಡ ಸಿಗ್ನಲ್ ತುಲೆ ರೆಡ್ ಉಂಡು ಓಳದಿಗ್ಲಿ ಮೂಳು ಫುಲ್ಲುನ ಭಯಂಕರ ಡೇಂಜರ್ ಯಾನಿತ್ತೆ ಮೂಳು ಒಂದು ಟ್ರೈನ್ ಪಾಸ್ ಔಟ್ ಅದಂಗ ಗಾಡಿ ಹೋಗ್ಕೊಂಡು ಅವ ಓಡವ ತಗೋ ಹಾಂ ಓಡು ಅದೇ ಆ ಒಂದು ಟ್ರೈನ್ ಹೋಂಡು ಇತ್ತದಲ್ಲೇ ಹೋಣದ ಬಂಗ ಟ್ರೈನು ಇದು ಎಂಕ್ಲ ಜರ್ನಿ ಇತ್ತೆ ಸುರಾಪುಡು ನನ್ನ ಒಂಜಿ ಪನಿತ್ ಪೊರ್ತುಡು ಅಂದತ್ತ ಇಂಚುಬಲ ಡೋರ್ ತಿದ್ದುಡು ಉಂಟುನಂದು ಆವಂದು ಸೊ ಯಾಲ ಬಂಗು ಅಮ್ಮ ಮೂರು ಜನ ತಿಂಗಳ ಮುಲ್ಪದ ಜರ್ನಿ ಸ್ಟಾರ್ಟ್ ಮಾಡ್ತಾ ಹೋಗೋದಿಲ್ಲ ಪಂಡ ಶ್ರೀವಾಗಿಲಿದ್ದು ಅದು ಹಂಗ ಅಂದತ್ತ ಸೊ ಕೋಡೆ ಕಾತು ನಮಗೂ ಇಂಗೆ ತೆಗಿದ್ದೆ ಸೀಟು ತೆಗಿದ್ದೆ ಹಂಗೆ ಅಂದತ್ತ ಹಾಂ ಅಬ್ಬ ಗಾಡಿ ಪಿದಡೊಂದು ಪುರ ಇತ್ತೆ ಕ್ರಾಸಿಂಗ್ ಆಂಡು ಒಂಜಿ ಗಾಡಿ ತುಳ ಇತ್ತೆ ಗಾಡಿ ಪಿದಂಡು ಎಂಕೆಲ್ಲ ಬೆಂಗಳೂರು ಹೋಗ್ನ ಟ್ರೈನ್ ತುಳತಾರೆ ಅದು ಹಂಗ ಅಬ್ಬಪ್ಪ ಅಮ್ಮ ನಡ್ಪಾಯ ಅಂದ ಅಲ್ಲೇ ಅಮ್ಮ ಚಾಚಿದಳೆ ತೊಲೈತೆ ಒಂಜಿ ಕುರೆತ್ತ ಒಳಗಡೆ ಇಂಚದು ಹೋಗುದಾ పిరోజు దురెత్తున్నా పండు అండర్ పాస్
ಕೆಲಸ ಮಾಡ್ತೊಂದಿಲ್ಲಾರು ಕೂಡ ಸಿಕ್ಕಾಪಟ್ಟೆ ಬಾಸ ಅಗ್ಲ ಆಗ್ತದೆ. ಸಿಕ್ಕಾಪಟ್ಟೆ ಒಂದು ಉದ್ದದ ಒಂದು ಸ್ವರ್ಗ ಮಾರ್ಗ ಮಂಡ greenery. Gue
JCB ವರ್ಕ್ ಮಾಡ್ತದಲ್ಲ. ಮುಲ್ಪದೊಕ್ಕತ್ತಲೆ ಒಂದು ಟ್ರ್ಯಾಕ್ ಚೇಂಜ್ ಮಾಡ್ತಿದ್ದು ಆ ಒಂದು ಟ್ರ್ಯಾಕ್ ಚೇಂಜ್ ಆಗಿರೋದಿಲ್ಲ ಇದು ಬರ್ತದೆ. ಸಿಕ್ಕಾಪಟ್ಟೆ ದೊಡ್ಡದು ರೈಲ್ ಫುಲ್ಲು ಕಾಣುತ್ತೆ ಅದು ಹಿಂಗೂ ಸೂಪರ್ ಆಗಿದೆ. ಹೌದೌದು. ಮುಲ್ಪದಲ್ಲ ಈ ಒಂದು ಬ್ರಿಡ್ಜ್ ಇರುತ್ತಲೆ ಫುಲ್ ನೆಗ್ಲೆಗ ಇಡೀ ಟ್ರೈನ್ ಮಿತ್ತು ಒಂಜಿ ಪೊರ್ಲದೊಂಜಿ ಗುಡ್ಡೆ ಬುಕ್ಕ ಈ ಟ್ರೈನ್ ಒಂಜಿ ಕಟ್ಟ ಮಾಡ್ತದೆ ಮಲ್ಲ ಇದೆ. ಮುಲ್ಪದೊಕ್ಕ ಗಾಡಿ ಚೂರು ಸ್ಪೀಡ್ ಹೋದಂದು ತಗೊಂಡ ಆ ಒಂದು ಟರ್ನಿಂಗ್ ಮುಗಿಡೆ ಅದಕ್ಕೆ ಫುಲ್ ಟ್ರೈನ್ ತೋಜಿರ್ತದೆ. ಇತ್ತದಲ್ಲೇ ಒಂಜಿ ತೆಗೆದ ಟ್ರೈನ್ ಉಂಟು ಪಂಡ ಮುಲ್ಪ ಕ್ರಾಸಿಂಗ್. ಸೊ ಅದಕ್ಕೋಸ್ಕರ ಯಾನು ತಾತ ಒಂದಲ್ಲ ಏತ್ ಪೊರ್ತು ಬರ್ಪುಣದಾನೆ ಸಂಗತಿ ಪಂಡದು ಇತ್ತೆಂಚಂದು ಪಂಡ ಸೊರಂಗ ಮಾರ್ಗ ಫುಲ್ಲು ಮುಗಿಂಡು ಐತೆ ಹೋಗುತ್ತೆ. ನನ್ನದಿಷ್ಟು ನಂತ ಸ್ಟಾಪ್ ಬರ್ತದೆ ಹಾಸನ. ಇಲ್ಲೇ ಮೂಳು ಒಂಜಿ ಕ್ರಾಸಿಂಗ್ ಉಂಟದಲ್ಲೇ
ಅವಾಗ ಆ ಕಡೆ ಇರೋದು. ആസുര എത്തിയതാണ് ഫുൾ വയൽ പ്രദേശം.